ಇಡೀ ಕೂಟುಗು ಮಲ್ಲ ಸೊಲ್ಮೇನ್ ಸಂದಾಯ್ತ ಮಲ್ಪನೆ ಐದು ದುಂಬು ಅಶೋಕ್ ರಾಜರೇ ಒಂದು ಹುಷಾರತಿಜಿರಂದು ಪನ್ಪಿನಕ್ಕೆ ಅಂದೆ ಡಿಸ್ಚಾರ್ಜ್ ಆತಿ ರಜ ಅಂತ ಗೊತ್ತುಜ್ಜಿ ಆಕ್ಚುಲಿ ಅಂಕಲ್ ಕೃಷ್ಣ ಜನ್ಮಾಷ್ಟಮಿಗೆ ಅಂದ ಕುಡ್ಲಕ್ ಬತ್ತಿಪ್ಪನ ಗೊತ್ತಾಂಡ ಫಿಲಿಪರ್ ಬೋಗು ಉಡುಪಿದಾಗಲೆಗ್ಲ ಪಾರ್ಟಿಸಿಪೇಟ್ ಮನ್ಪೋಲಿ ಅಂದ ಆ ಟೈಮ್ ಉಡ್ ಎಂಕಲ ಡ್ಯಾಡಿ ಮಸ್ತ್ ಖುಷಿ ಇತ್ತೇರು ಆ ಟೈಮ್ ಉಡ್ ಇಮಿಡಿಯೇಟ್ ಎಂಕಲ್ ಪುದರ್ ಕೊರಿಯ ಅವಾಯ್ ಬೊಕ ಎಂಕಲೆ ಕಂಟಿನ್ಯೂ ಚೌತಿದ ಒಂದು ಪ್ರೋಗ್ರಾಮ್ 10 days ಬ್ಯಾಂಗ್ಳೂರ್ ಇತ್ತ ಅಂಚ ಲಾಸ್ಟ್ ಡೇ 10 ದಿನದ ಪ್ರೋಗ್ರಾಮ್ ಪ್ರೊಸೆಷನ್ ಪೋಂದಿಪ್ಪ ನಗರ ತಿಗಲೆ ಬ್ಯಾನೆ ಬತ್ತಂಡು ಇಮಿಡಿಯೇಟ್ ಎಂಕಲ್ ಹಾಸ್ಪಿಟಲ್ ತುಂಪೋಯಿ ಅಲ್ಪ CPR ಮಂತೇರು ಆ ಟೈಮ್ ಅರ್ನ ಆಕ್ಸಿಜನ್ ಬ್ರೈನ್ ದೊಲೆ ಪೋತುಜಿ ಸೊ ಅಂಚ ಇತ್ತೆಲ್ಲಾರ್ ಕೋಮೋಡ್ ICU ಉಲ್ಲೇರು ಸರಿ ಓಕೆ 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 ಸೊ ಅರ್ನ ಒಂಜಿ ಆಸೆ ಇತ್ತಂಡು ಪಂಡ ನಮ್ಮ ಒಂದು ಪಿಲಿಕ್ ಪೋಡೆ ಪಂಡ ಎಂಕಲ್ ಮಸ್ತ್ ದುಕ್ಕೋಡು ಪಂಡ ಪ್ರಾಕ್ಟೀಸ್ ಪೂರ ದಾಲ ಆತಜಿ ಸರ್ ಡೇ ಅಂಡ್ ನೈಟ್ ಎಂಕಲ್ ಇನ್ನಿಕ 23 ದಿನ ಹಾಸ್ಪಿಟಲ್ ಕಾತುಕುದು ಇತ್ತ ಬಟ್ ಸ್ಟಿಲ್ ಎಂಕಲ್ ಟೀಮ್ ಕಂದ ಓಕೆ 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 ಅರೆಗೊಂಜಿ ಆಯ್ನಾತ್ ಬೇಗ ಗುಣಮುಖ ಅವಾರ್ಡ್ ಬೊಕ್ಕ ದುಂಬುದ ವರ್ಷಗುಳ ಆರ್ ಎಂಕಲ್ ನಟಿಗೂ ಈ ಒಂಜಿ ಪಿಲಿನಲಿಕೆ ದೊಟ್ಟಿಗೆ ಉಪ್ಪಾಡ ಪಂದೊಂಜಿ ಮಲ್ಲ ಆಶಯ ಅದೇ ಬಣ್ಣ ಅಭಿಮಾನದ ವ್ಯಕ್ತಿಯಾರು ಇತ್ತೆ